ಹಾಯ್ ಹಲೋ ನಮಸ್ಕಾರ ಫ್ರೆಂಡ್ಸ್. ಆಂಕರ್ ಆಕ್ಟರ್ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ ಇತ್ತೆ ಸುರುತ್ತ ಸಿನಿಮಾ ನಿರ್ದೇಶನ ಮಲ್ದೇರು ಅವೇ ಗಿರ್ಗಿಟ್ ಸಿನಿಮಾ ಇತ್ತೆ ಚಿತ್ರಮಂದಿರಡು ತಿರ್ಗೊಂದುಂಡು. RS ಪ್ರೊಡಕ್ಷನ್ ಹೌಸ್ ಮಲ್ತದು ಒಂಜಿ ಗಿರ್ಗಿಟ್ ಸಿನಿಮಾ ರೂಪೇಶ್ ಶೆಟ್ಟಿ ಬೊಕ್ಕ ಟೀಮ್ ನಿರ್ಮಾಣ ಮಲ್ದೇರು. ಗಿರ್ಗಿಟ್ ಮೂವಿದ ಪ್ಲಸ್ ಪಾಯಿಂಟ್ ದಾದ ಪಂಡ ಸ್ಟೋರಿ ವಿತ್ ಕಾಮಿಡಿ ಇಂದೆ ಪನೊಲಿ. ಗಿರ್ಗಿಟ್ ಚಿತ್ರಡ್ ಹೀರೋಯಿನ್ ಆದ ಶಿಲ್ಪಾ ಶೆಟ್ಟಿ ಎಡ್ಡೆ ಅಭಿನಯ ಮಲ್ದೇರು. ಈ ಚಿತ್ರಡ್ ಹಾಸ್ಯ ದಿಗ್ಗಜರು ಅರವಿಂದ್ ಬೋಲಾರ್, ನವೀನ್ ಡಿ ಪಡೀಲ್, ಭೋಜರಾಜ್ ವಾಮಂಜೂರ್, ಉಮೇಶ್ ಮಿಜಾರ್, ಸಂದೀಪ್ ಶೆಟ್ಟಿ, ಪ್ರಸನ್ನ ಶೆಟ್ಟಿ ಎಡ್ಡೆ ಹಾಸ್ಯದ ಮನೋರಂಜನೆ ಕೊಡ್ತೇರು. ಗಿರ್ಗಿಟ್ ಮೂವಿಡ್ ಒಂಜಿ ಕಲುವನು ಚೇಸ್ ಮಲ್ಪುನ ಸನ್ನಿವೇಶ ಉಂಡು. ಆ ಸನ್ನಿವೇಶಡ್ ಅರವಿಂದ್ ಬೋಲಾರ್ ರಾವಣನ ಪಾತ್ರಡ್, ಅಂಜನಿ ಭೋಜರಾಜ್ ವಾಮಂಜೂರ್ ಮಹಿಷಿನ ಪಾತ್ರಡ್, ಅಶೋಕ್ ಬಕ ಪುಷ್ಪರಾಜ್ ವಿಕ್ರಮ್ ಬೇತಾಳ್ನ ಪಾತ್ರಡ್ ತೋಜಿದರು. ಒಂಜಿ ಎಡ್ಡೆ ಎಂಟರ್ಟೈನ್ಮೆಂಟ್ ಒಂಜಿ ಕಾಮಿಡಿ ಸೀನ್ ಎಂದೆ ಪನೊಲಿ. ಈ ಚಿತ್ರಡ್ ಕಡಕ್ ವಿಲನ್ ಆದ ರೋಷನ್ ಶೆಟ್ಟಿ ಎಡ್ಡೆ ರೋಲ್ ಮಲ್ದೇರು. ಗಿರ್ಗಿಟ್ ಚಿತ್ರ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಫಿಲ್ಮ್. 100% ಎಂಟರ್ಟೈನ್ಮೆಂಟ್ ಈ ಫಿಲ್ಮ್ ಉಂಡು. ಗಿರ್ಗಿಟ್ ಚಿತ್ರದ 90 ಪ್ಲಸ್ ಪಾಯಿಂಟ್ ದಾದ ಪಂಡ ಈ ಚಿತ್ರದ ಮ್ಯೂಸಿಕ್. ಈ ಚಿತ್ರಗ್ ಜೋಯಲ್ ಬೊಕ್ಕ ಡೆರಿಲ್ ಮ್ಯೂಸಿಕ್ ಕಂಪೋಸ್ ಮಲ್ದೇರು. ಅರವಿಂದ್ ಬೋಲಾರ್ ಲಾಯರ್ನ ಪಾತ್ರಗೊಂಜಿ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್. ಕಂಚನೆ ನವೀನ್ ಡಿ ಪಡೀಲ್ ಆರ್ಮಿ ಆಫೀಸರ್ ಐಕೊಂಜಿ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್. ಅಂಜನೆ ಭೋಜರಾಜ್ ವಾಮಂಜೂರ್ ಕಲ್ವೆನ ಪಾತ್ರಗೊಂಜಿ ಮ್ಯೂಸಿಕ್. ಓವರ್ ಆಲ್ ಮ್ಯೂಸಿಕ್ ಎಡ್ಡೆ ಅದು ಮೂಡುದ್ ಬೈದಂಡು ಜನಕ್ಕಲು ನೆತ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಬಗ್ಗೆ ಎಡ್ಡೆ ಅಪ್ರಿಶಿಯೇಟ್ ಮಲ್ದೇರು. ಗಿರ್ಗಿಟ್ ಚಿತ್ರದ ಸ್ಟೋರಿಗೆ ಒಂಜಿ ಪರ್ಸೆಂಟೇಜ್ ಕೊರ್ಪಿನ ಅಂಡ 100% ಕೊರಳಿ. ಅಂಚನೆ ಕಾಮಿಡಿಗೆ ಪರ್ಸೆಂಟೇಜ್ ಕೊರ್ಪಿನ ಅಂಡ 100% ಕೊರಳಿ. ಓವರ್ ಆಲ್ ಅದು ಈ ಚಿತ್ರಗ್ 5 ಸ್ಟಾರ್ಸ್ ಕೊರಳಿ. ರಿವ್ಯೂಸ್ 98% ಜನಗಳು ಲೈಕ್ ಮಲ್ದೇರು. ಗಿರ್ಗಿಟ್ ದ ಗ್ರೇಟ್ ತುಳು ಮೂವಿ, ಸೂಪರ್ ಮೂವಿ, ಪೈಸಾ ವಸೂಲ್, ರಿಯಲಿ ವಂಡರ್ಫುಲ್ ಡೈರೆಕ್ಷನ್, ಬೆಸ್ಟ್ ಮೂವಿ ಇನ್ ದ ತುಳು ಫಿಲ್ಮ್ ಇಂಡಸ್ಟ್ರಿ, ಕಾಮಿಡಿ 200%, ಫುಲ್ ಎಂಟರ್ಟೈನ್ಡ್. ಪಾಸಿಟಿವ್ ರೆಸ್ಪಾನ್ಸ್ ಈ ಸಿನಿಮಾಗ್ ಬೈದಂಡು. ಗಿರ್ಗಿಟ್ ಈ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಫಿಲ್ಮ್. ರೂಪೇಶ್ ಶೆಟ್ಟಿ ಬೊಕೊಂಜಿ ಟೀಮ್ ಈ ಫಿಲ್ಮ್ ಅನ್ನು ಕೊಡ್ತಾರೆ. ಥಿಯೇಟರ್ಗೆ ಹೋದು ಮೂವಿ ತೂಲೆ ಚಿತ್ರತಂಡದ ಹೊಸ ಪ್ರಯತ್ನಗ ಸಪೋರ್ಟ್ ಮಾಡ್ಪ್ಲೆ. ಈ ವಿಡಿಯೋ ಇಷ್ಟವಾದರೆ ಲೈಕ್ ಮಾಡ್ಪ್ಲೆ, ಶೇರ್ ಮಾಡ್ಪ್ಲೆ, ಫನ್ಸ್ ಅಪ್ಡೇಟ್ಸ್ ಕೊಡು ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ವಿಡಿಯೋದ ಸೊಲ್ಮೆಲು.